ಜೋಗುಗಳಂದುಲ ಕಂಪೇರ್ ಮಾಡಿ ಎಂಚ ಜೋಪಣ ಪೋತುಜಿ ಅಂತ ಗೊತ್ತಿಲ್ಲ. ನಮಸ್ತೆ ಪುರದೇಗ್ಲ ಹೇಳ್ರಪ್ಪ. ಒಂಜಿ ಹೊಸ ತುಳು ವ್ಲಾಗ್ ಚಾನಲ್ ಮನ್ಪಡೋದಿಲ್ಲ. ಹೂ ಸ್ಟಾಪ್ಡ್ ಯು? ನಿಮ್ಮನ್ನ ತಡೆದಿರುವವರು ಯಾರು? ಪೂರ ಸಪೋರ್ಟ್ ಇಪ್ಪಡೆ. ಸೊ ಈ ವ್ಲಾಗ್ ಐನಾತು ಒಂದು ಪ್ಲೇಸ್ ದ ಬಗ್ಗೆ ಅದು ಫ್ಯಾಮಿಲಿ ಫನ್ ಪೂರ ಈ ವ್ಲಾಗ್ ಇಪ್ಪುಂಡು. ಅವು ನಮ್ಮ ಅಪ್ಪೆ ಭಾಷೆ ತುಳು ಟಿಪ್ಪುಂಡು. ಸೊ ನಿಖಿಲ ಪೂರ ಸಪೋರ್ಟ್ ಉಂಡು. ನಿನ್ನೆ ಒಂದು ವೈ ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್. ಇನಿ ನಮ್ಮ ಪರ್ಟಿಕ್ಯುಲರ್ ಆದ ಮೈಸೂರು ಬಿದರ್ದ ಚಾಮರಾಜನಗರ ಪೋನಿಲ್ಲ ಆನ್ ದ ವೇ ಟಿ ನರಸೀಪುರ ಟಲ್ಪ ಒಂಜಿ ತ್ರಿವೇಣಿ ಸಂಗಮ ಒಂದು ಜಾಗ ಉಂಟು. ನಮ್ಮ ಉತ್ತರ ಪ್ರದೇಶದ ಕುಂಭಮೇಳ ಇಲ್ಲಕನೆ ಅಲ್ಪಲ್ಲಿ ಒಂಜಿ ಕುಂಭಮೇಳ ಹಾಕೋಣ. ಸೊ ಅಂಚಿನ ಒಂದು ಜಾಗನ ಒಂದು ತೋಜ ಹೊಡೆದಿಲ್ಲ ಬೊಕ್ಕ ಚಾಮರಾಜನಗರ ಒಂದು ಜಾಗ ಪ್ಲೇಸ್ ಕವರ್ ಮಾಡ್ಕೊಡೋದಿಲ್ಲ. ಸೊ ಒಟ್ಟಿಗೆ ಬಂದರು ಭಾವನಕ್ಲೇರು. ಸೊ ಆಕಳೊಟ್ಟಿಗೆ ಎನ್ನ ಸಿರಿಮತಿಲ್ ಒಲ್ಲೇರು. ಸೊ ಅವರೆಲ್ಲ ವೆಲ್ಕಮ್ ಅಂತಂದಿಲ್ಲ. ಇನ್ನೊಂದು ಕನ್ನಡ ಚಾನಲ್ ನಿಖಿಲ್ ಪೂರ ಸಪೋರ್ಟ್ ಮಲ್ತಾರೆ. ನಾನು ಸಪೋರ್ಟ್ ಮಾಡಲ್ಲ ಇಟ್ಟು ಇನ್ಫಾರ್ಮೇಟಿವ್ ವಿಡಿಯೋಸ್ ಪೂರ ಪಡೋದಿಲ್ಲ. ಸೊ ನಮ್ಮ ಭಾಷೆ ಬಾತ ನನಗೆ ಒಂಜಿ ಭಾರಿ ಖುಷಿ. ये बड़ी अच्छी बात कही आप. ಅದು ತುಗ ಎಂಜ ಪೂರ ನಿಖಿಲ ಸಪೋರ್ಟ್ ದಮಿತ್ತು ಎಂಜ ಪೂರ ಕಂಟೆಂಟ್ ಪಾಡ್ರೆ ನೈನ್ ಪೂರ ಎಂಟು ಪಾಡ್ವೆ. ಸೊ ಸ್ಟೇ ಟ್ಯೂನ್ಡ್. ನೆಕ್ಸ್ಟ್ ಡೈರೆಕ್ಟ್ ಟಿ ನರಸೀಪುರ. ರೆಡಿ ನಮ್ಮೆಲ್ಲ ಯಾನೆಗಡ್ ಪಲ್ಲೆಕನೆ ಟಿ ನರಸೀಪುರದ ತ್ರಿವೇಣಿ ಸಂಗಮದ ಜಾಗೆ ಬಾರಿ ಒಂಜಿ ಪೊರ್ಲುದ ಜಾಗೆ. ಸೊ ಬಲೆ ಒಂದು ಯಾವ್ದ ಬಣ್ಣ ಮೂಜಿ ಸುದೆಕ್ಕುಲು ಕನೆಕ್ಟ್ ಸಂಗಮಪ ಒಂಜಿ ಕಾವೇರಿ ಬೊಕೊಂಜಿ ಕಪಿಲ ಪಂಡ ಕಬಿನಿನ್ಲ ಪನ್ಪುರ ಇದಕ್ಕೊಂಜಿ ಸ್ಫಟಿಕ. ಸೊ ಈ ಮೂಜಿ ಸುದೆಕ್ಕುಲು ಕನೆಕ್ಟ್ ಆದ ಒಂಜಿ ಸಂಗಮ ಕ್ಷೇತ್ರ ಪಂಡ್ರೆ ಬಾರಿ ಫೇಮಸ್ ಜಾಗೆ ಎಂದು ಪಂಡ ನಿಖಿಲ ಕುಂಭಮೇಳ ಆಪುಂಡು ಅಂಚನೆ ಮೂಲ ಆಪುಂಡು ಅಂತ ಒಂದು ಜಾಗ. ಒಂದು ದಕ್ಷಿಣದ ಕುಂಭಮೇಳ ಅಂದ್ರೆ ನನಗೆ ಭಾರಿ ಪ್ರತೀತಿ ಉಂಟು. ಸೊ ರೀಸೆಂಟ್ಲಿ 13 ಕುಂಭಮೇಳ ಮುರಣೆ ಆಡ್ಬೇಕು ಭಾರಿ ಜನ ಸೇರುವರು ಅಂಚ ಅದು ನಿಖಿಲ ಮೈಸೂರು ಪೂರ ಬರ್ಪುಣ ನಿಂತ ಈ ಪ್ಲೇಸ್ ಅಂದ್ರೆ ಪ್ರಿಫರ್ ಮಾಡ್ಬಿಡ್ದೆ. ಅವನ ಹೆಚ್ಚಿನಾಗ್ಲೇ ಗೊತ್ತಿಜಿ ಇಂಚಿನ ಒಂದು ಜಾಗೆ ಮುಲ್ಪ ಉಂಡು ಭಾರಿ ಪಿರಾಕದ ದೇವಸ್ಥಾನ. ಸೊ ಆಯ್ತ ಬಗ್ಗೆ ನಿಖಿಲೆ ತೆರಿಪ ಫಸ್ಟ್ ನಮ್ಮೊಂಚೂರು ತೀರ್ಥಲ್ದಂಗ ಶುದ್ಧ ಓವೇ ದಾಸನ ನಮ್ಮೊಂಚೂರು ಶುದ್ಧ ಅವರಿಗೆ ಗಂಗೆ ಮಾತ ಬಂದ ಪರಿಶುದ್ಧ ಬಲೆ ಕಲ್ತಂಗ ಬಲೆ. ದಾದ ಬಂದ ಇಂಚಿನ ಪುರ ಕ್ಷೇತ್ರ ಮಸ್ತ್ ಪವಿತ್ರವಾದಿಪ್ಪು ಅಂಡ ನಮ್ಮ ನರಮನಿನ ಒಂಜಿ ಬೇಜವಾಬ್ದಾರಿ ತನ ತುಲೆ. ये सब क्या देखना पड़ रहा है? अच्छा है मैं अंधा हूँ. ಆ ಪವಿತ್ರತೆ ಪೂರ ನಮ್ಮ ಬೇಜವಾಬ್ದಾರಿ ತನಡೆ ನಮ್ಮ ಕೆಡಿಸವ ತುಲೆ ಏತ್ ಕಜಾಪಾಡಿರ ಅವನ ಡ್ರೆಸ್ ಇದು ಮೂಲನತ್ತು ನಮ್ಮ ರಾಜ್ಯೋಡು ಅಥವಾ ನಮ್ಮ ದೇಶೋಡು ಓಲ್ಪೊಂಡಲ ಜನಕ್ಕಿನ ಒಂದು ವ್ಯವಸ್ಥೆ ಎಂದು ತುಲೆ ಅದನ್ನೇ ಮುಕ್ಲೇಂ ಪೂರ ಬದಲಾಯಿಸಲು ಸಾಧ್ಯ ಇಜ್ಜಿ. ಅನ್ನ ನಮ್ಮ ಈ ವಿಡಿಯೋ ತೂಂತ ನಿಖಿಲವನ್ನ ಪೋಂಡ್ಲ ಐಕೆ ಹೆಂಗ್ ಮಸ್ತ್ ಖುಷಿ ಉಂಟು. ನಮ್ಮ ತುಳುನಾಡದಕ್ಲು ಓಲ್ಲ ಇಂಚು ಮನ್ಪುಜೆ. ಸೊ ಆಂಡಲ ಒಂಜಿ ಪಣೊಂದಿಲ್ಲ ಓಲ್ಲ ಇಂಚಿನ ಕ್ಷೇತ್ರ ಪೂರ ಅಪವಿತ್ರ ಮನ್ಪಜಿ. ದೇವರು ನಂಗೆ ನನಾತ್ ಒಂಜಿ ಅಂಚಿನ ಒಂಜಿ ಬುದ್ಧಿ ಕೊಡಂದು ಬಲೆ ನಮ್ಮ ಐತೆ ಗಂಗಾ ಮಾತನ ಒಂದು ತೀರ್ಥ ಕ್ಷೇತ್ರದ ಶುದ್ಧ ಒಂದು ಟೆಂಪಲ್ದಲ್ಲ ಪೈ ದೇವಸ್ಥಾನ ಇಂಚು ಉಂಟು ಬಲೆ. ಮಹಾಲಕ್ಷ್ಮಿ ಗುಂಜ ನರಸಿಂಹಸ್ವಾಮಿ ಸನ್ನಿಧಿಯಿಂದ ಕಾವೇರಿ ಕಪಿಲ ಸ್ಫಟಿಕ ಸಂಗಮ ಕ್ಷೇತ್ರ ಮುಲ್ಪ ಇದೇ ಬತ್ತಂದ ಕಾಶಿಗಿಂತಲೂ ಒಂದು ಗುಲಗಂಜಸ್ತು ಪವಿತ್ರ ಕ್ಷೇತ್ರ ಒಂದು ಅಲ್ಪರ್ಲ ಒಂಜಿ ಚೂರು ಪುಣ್ಯ ಮುಲ್ಪನೆ ಜಾಸ್ತಿ ಒಂದು ಆತೊಂಜಿ ಫೇಮಸ್ ಟೆಂಪಲ್ ಒಂದು. ಸೊ ಬಲ್ಲೆ ಟೆಂಪಲ್ ಎಂಚುಂಟು ಒಂದು ಬರ್ಕ. ಓಕೆ ಈ ಒಂಜಿ ಟೆಂಪಲ್ನು 16th ಸೆಂಚುರಿ ಪಂಡ 14ನೇ ಶತಮಾನಡು ವಿಜಯನಗರ ಎಂಪೈರ್ದಕ್ಲ ಆಳ್ವಿಕೆ ಇಪ್ಪಿನ ಟೈಮಡು ಬಿಲ್ಡ್ ಮಾಡ್ತಾರೆ. ಒಂದು ತೂನಾಗ ದ್ರವಿಡಿಯನ್ ಸ್ಟೈಲ್ ಇಪ್ಪುಂಡು. ದ್ರವಿಡಿಯನ್ ಸ್ಟೈಲ್ ಪಂಡ ನಿಕ್ಲು ಇಂಚಿನ ದ್ರವಿಡಿಯನ್ ಸ್ಟೈಲ್ದ ಟೆಂಪಲ್ನು ಆಲ್ಮೋಸ್ಟ್ ತಮಿಳ್ನಾಡ್ದ ಅಂಚಿತ್ತು ಇರೋದಿಕ್ಕುಂಡು. ಸೊ ಅಂಚಿನ ಒಂಜಿ ಸ್ಟೈಲ್ ಬಿಲ್ಡ್ ಆತ ಅಂಚಿನ ಒಂಜಿ ಟೆಂಪಲ್ ಉಂಡು. ಈ ದೇವಸ್ಥಾನದ ಬೊಕೊಂಜಿ ವಿಶೇಷವಾದ ಪಂಡ ಮುಲ್ಪ ಒಂಜಿ ಪಲ್ಲಿದೊಂಜಿ ಇಲ್ಲೇ ವಿಗ್ರಹ ಕೆತ್ತುತ್ತಾರೆ. ಸೊ ನೇನು ಮುಟ್ಟುಂಡ ನಮ್ಮ ಪಲ್ಲಿ ಬೂಡ್ದಿತ್ತು ಅಂದರೆ ಅದನ್ನ ದೋಷ ಎತ್ತಂದ ಮುಲ್ಪ ನಿವಾರಣೆ ಆಪುನ ಒಂಜಿ ನಂಬಿಕೆ. ಸೊ ಅವಳು ಒಂಜಿ ಮುಲ್ಪದ ಈ ಕ್ಷೇತ್ರದ ವಿಶೇಷ ತುಲೆ ಪಲ್ಲಿದೊಂಜಿ ಕೆತ್ತನೆ ಕೆತ್ತದೆ ಇರ್ತದೆ. ಓಕೆ
ಓಕೆ ತ್ರಿವೇಣಿ ಸಂಗಮ ಪೋಯ ನೆಕ್ಸ್ಟ್ ನಮ್ಮ ಪೋಪುನ ಒಂಜಿ ಸೋಮನಾಥಪುರ ಒಂಜಿ ದೇವಸ್ಥಾನ ಉಂಟು ಒಂದು ಹೊಯ್ಸಳರ್ನ ಕಾಲಡ್ ಬಿಲ್ಟ್ ಆದ ಒಂಜಿ ಭಾರಿ ಶೋಕದ ದೇವಸ್ಥಾನ ನಮ್ಮ ಹಳೆಬೀಡು ಬೇಲೂರು ಎಂಚಿನ ಅಂಚಿನ ಒಂಜಿ ಟೆಂಪಲ್ ಮುಲ್ಪ ವಿಶೇಷ ಬಂಡ ಮುಲ್ಪ ಪೂಜೆ ಪುರಸ್ಕಾರ ಪಂಡ ದೇವರಿಗೆ ಪೂಜೆ ಅಂಚೆ ಪುರ ದಾಲೆ ಜಸ್ಟ್ ನಮ್ಮ ಒಂಜಿ ಐತ ಒಂಜಿ ಕಲಾಕೃತಿ ಅಂಚಿನ ಒಂಜಿ ಶಿಲ್ಪಕಲೆನ ಒಂಜಿ ತೂಯರ ಭಾರಿ ಖುಷಿ ಭಾರಿ ಒಂಜಿ ಫೇಮಸ್ ಒಂಜಿ ದೇವಸ್ಥಾನ ಸೊ ಅವು ಎಂಚುಂಡು ಐತ ಒಂಜಿ ಆ ದೇವಸ್ಥಾನದ ಒಂಜಿ ವೈಬ್ ಎಂಚುಂಡು ನೆಕ್ಸ್ಟ್ ಮತ್ತೆ ಟೆಂಪಲ್ಗೆ ರೀಚ್ ಆತ ಪನ್ಲಕ್ಕೆ ಭಾರಿ ಶೋಕದ ಟೆಂಪಲ್ ಬೆಲೆ ಎಂಚುಂಟು ನಂಗೆ ನಮ್ಮ ಭಾರತೀಯದ ಒಂದು ಶಿಲ್ಪಕಲೆನ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ತೋಜನ ಪಂಡ ಹೊಯ್ಸಳರ್ನಾಗ ಸೊ ಐತು ಒಂದು ಹಿಂದೂಲ ಒಂದು ದೇವಸ್ಥಾನ ಫೇಮಸ್ ಭಾರಿ ಭಾರಿ ದೂರ ತೂನೇ ಭಾರಿ ಖುಷಿ ಆಗುತ್ತೆ ಬಲೆ ಐತಲ್ದೆ ಎಂಚೊಂದು ಈ ಟೆಂಪಲ್ ಸಾಧಾರಣ 16-13ನೇ ಶತಮಾನದ ಬಿಲ್ಡ್ ಆಗದು ಪಂಡ ಆ ಟೈಮಡು ಹೊಯ್ಸಳರ್ನ ಕಾಲಡು ಬಿಲ್ಡ್ ಆದ ನಂಚಿನ ಒಂಜಿ ಬಾರಿ ಶೋಕ್ತ ಟೆಂಪಲ್ ಎಂಚ ಉಂಡು ತುಲ ಇತ್ತೆಲ್ಲ 1000 ವರ್ಷ ಅಂಡಲ್ಲ ಸಾಧಾರಣ ದಾಳಿ ಆತನಿತ್ತು ಸುಲ್ತಾನರು ದಿಲ್ಲಿ ಸುಲ್ತಾನರು ಇತ್ತಿನ ಟೈಮಡು ಸಾಧಾರಣ ದಾಳಿ ಆಂಡಲ್ಲ ಈ ಟೆಂಪಲ್ ಇತ್ತೆಲ್ಲ ಒಂಜಿ ತನ್ನ ಒರಿಜಿನಾಲಿಟಿನ ಮೇಂಟೈನ್ ಮಂತೊಂದು ಬೈದನ್ ಪಂಡ ಈತೊಂದು ಪವರ್ಫುಲ್ ಆದ ನಮ್ಮ ಈ ಒಂದು ಶಿಲ್ಪಕಲೆಗೆ ನಾವು ಇಂಪಾರ್ಟೆಂಟ್ ಆಗ್ತದೆ ಇಂಚಿನ ಪೂರ ದೇವಸ್ಥಾನಾಗ ಅತನ ಜಾಗೆ ಪೂರ ಬಂದಾಗ ಮಸ್ತ್ ಖುಷಿ ಆಪ್ನ ಐತೊಟ್ಟಿಗೆ ಬೇಜಾರಲ್ಲ ಆಪ್ನ ದಯಪಂಡ ಇಂಚಿನ ಎತ್ತೋ ದೇವಸ್ಥಾನ ನಮ್ಮ ದೇಶ ಇಂಚಿನ ಅಟ್ಯಾಕ್ ಪೋತು ನನ್ನೊಂದು ದೆಹಲಿ ಸುಲ್ತಾನ ಟೈಮಡು ಅಲ್ಲಾವುದ್ದೀನ್ ಖಿಲ್ಜಿನ ಟೈಮಡು ಅಟ್ಯಾಕ್ ಆಯ್ನ ಮಲ್ಲಿಕಾಫುರ್ ಪಂಡದು ಎಂಚಿನ ಒಂಜಿ ಕಚಿದ ತನ ಇತ್ತನ ಅಕಲ್ಡ ಪಂಡ ಓಲ್ಪುರ ಇಂಚಿನ ದೇವಸ್ಥಾನ ಐನ್ ಪೂರ ಡೆಮಾಲಿಷ್ ಮಂತಂದು ಬರ್ತೀರಿ ಮುಲ್ಪ ಇತ್ತೆ ಪೂಜೆ ಲಜ್ಜಿಗೆ ದಯಪಂಡ ಮುಲ್ಪದ ಒಂಜಿ ವಿಗ್ರಹ ಪೂರ ಇಂದು ಆತನ ವಿಘ್ನ ಆತನ ಅದೇ ಅಂಚಾದ ಪೂಜೆ ಪೂರ ಊಲ ಇಜ್ಜಿ ಮಸ್ತ್ ಬೇಜಾರಾಪನ ತೂನಾಗ ಶಿಲ್ಪಕಲೆ ಪೂರತನ ಮಸ್ತ್ ಖುಷಿ ಆಪ್ನ ಐತೊಟ್ಟಿಗೆ ನಮ್ಮ ದೇಶಡೆ ಇಂಚಿನ ಒಂಜಿ ಘಟನೆ ಆತನತ ಪಂಡ್ರೆ ಮಸ್ತ್ ಬೇಜಾರ್ಲಾಪುನು ಆಂಡ್ಲ ಈತ್ ಒರಿದನತ ಅವೇ ಗ್ರೇಟ್ ಭಾರಿ ಖುಷಿ ಅಂದ್ರೆ ಆ ಒಂಜಿ ಜಾಗ ತೋದು ನೆಕ್ಸ್ಟ್ ಓ ಪ್ಲೇಸ್ ತುಕ ಓಕೆ ನಾವೈತ ಪೋಂದಿಪ್ಪು ನಾವು ಗಗನಚುಕ್ಕಿ ಭರಚುಕ್ಕಿ ಫಾಲ್ಸ್ ಅಂಚನೆ ಶಿವನ ಸಮುದ್ರ ಪವರ್ ಪ್ಲಾಂಟ್ ಬಾರಿ ಫೇಮಸ್ ಉಂಟು ನಮ್ಮ ಜೋಗದ ಲೆಕ್ಕನೆ ಒಂಜಿ ಫಾಲ್ಸ್ ಉಂಟು ಸೊ ಎಂಚೊಂದು ಬಲೆ ತುಕ ಎಂಗ್ಲಿತೆ ನಮ್ಮ ಗಗನಚುಕ್ಕಿ ಭರಚುಕ್ಕಿ ಅದೇ ಪೋಂದುಲ್ಲ ಭಯಂಕರ ದೊಮ್ಮು ಮಧ್ಯಾಹ್ನ ಹೊರತು ಬರ್ತಾರ ಕೊಡೆ ಬತ್ತಲ್ಲ ಈ ಟೈಮ್ ಹೆವಿ ದೊಮ್ಮುಂಡು ಅವೇ ವೀಕೆಂಡ್ ಅಂತ ಜನ ಜಾಸ್ತಿ ಇತ್ತೆಲ್ಲ ಒಳ್ಳೆರು ತುಕ ಎಂಚೊಂಡು ಯಾಂ ಬೈಜಿದೆ ಪ್ಲೇಸ್ ಎಂಚೊಂಡು ಈ ಬೈದಾದ ಫಸ್ಟ್ ಎಂಚೊಂಡು ಪ್ಲೇಸ್ ಎಕ್ಸ್ಪೆಕ್ಟೇಸ್ ಫಾಲ್ಸ್ ಲೆಕ್ಕುಂಡು ವೈ ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಫಾಲ್ಸ್ ಲೆಕ್ಕುಂಡು ಜೋಗುಗಳಂದುಲ ಕಂಪೇರ್ ನಾಗ ಎಂಚ ಚೋಪಣ ಪೋತುಜಿ ಅಂತ ಗೊತ್ತಿಲ್ಲ I over multi mar ag palida kodu ಫಾಲ್ ಸೂಪರ್ ఉన్నదా ಆಂಡ ದೂರ ತೂಯರ ಒಂಜಿ ಬೊಕ ಮಧ್ಯಾಹ್ನ ಮೀಟೆ ಪ್ರಿಪೇರ್ ಅಂಬೋದು ಬರ್ಕೊಂಡ ಕಾಂಡ ಎತ್ತನ ಬೈಯಡ್ ಬಲೆ ದುಂಬೂರ ತಿರ್ತು ಬೈರ ಬುಡಂತೇರೆ ಆಕ್ಚುಲಿ ಇಂತ ಲಾಕ್ ಮಾಡ್ತಾರೆ ಇದಾಂಡ ನಮ್ಮ ಜನಕ್ಕೆ ಫ್ರೀ ಕೊರ್ನಾತ್ ಮರಲ ಇಟ್ಬಿರು ಜಾಸ್ತಿ ಹೆಂಗೆ ಬ್ಲಾಕ್ ಅಂತಿರ್ತಾರೆ ಬಟ್ ಸೂಪರ್ ಉಂಟು ಫಾಲ್ಸ್ ವ್ಯೂ ಪಾಯಿಂಟ್ ಫೋಟೋ ಕೂಡ ಸೂಪರ್ ಪ್ಲೇಸ್
ಓಕೆ ಗಗನಚುಕ್ಕಿ ಪೋಯ ಫಾಲ್ಸ್ ಎಡ್ಡೆ ಉಂಡು ನಾನು ಮಧ್ಯಾಹ್ನ ಪ್ರಿಫರ್ ಮಾಡೋ ಟೈಮ್ ಮತ್ತೆ ಏಮನ್ನ ಭಯಂಕರ ದೊಂಬು ಉಂಟು ಈವ್ನಿಂಗ್ ಅಥವಾ ಮಾರ್ನಿಂಗ್ ಪ್ರಿಫರ್ ಮಾಡ್ಕೊಳ್ಳಿ ఒక ಬರಚುಕ್ಕಿಗೆ ಪೋಂದಿದೆ ಏಮನ್ನ ಒಂಚೂರು ಲಾಂಗ್ ಉಂಡು ಮುಲ್ತಿದ್ದು ಪಕ್ಕ ಎಂಕಲ್ ಬತ್ತನ ಒಂದು ಪ್ಲಾನ್ ಚೂರು ತರ್ತದೆ ನೆಕ್ಸ್ಟ್ ಟೈಮ್ ತುಪ್ಪ ಬಟ್ ಸೇಮ್ ಉಂಡು ಈ ಉಂಡಿಗೆ ಬಂದ ಒಂದು ಒಪಿನಿಯನ್ ತೊಂದರೆ ಪೋಂದಿದೆ ನೆಕ್ಸ್ಟ್ ನಮ್ಮ ಒಂದು ಎಡ್ಡೆ ಪ್ಲೇಸ್ ಟಿಬೇಟಿಯನ್ ಕಾಲೋನಿ ಉಂಡು ಸೊ ಅವು 60 ಕಿಲೋಮೀಟರ್ಸ್ ಡಿಸ್ಟೆನ್ಸ್ ಉಂಡು ತುಪ್ಪ ಓಕೆ ನಮ್ಮತ್ತೆ ಎಂಟ್ರಿ ಆಗೋದಿಲ್ಲ ಒಂದು ಟಿಬೇಟಿಯನ್ ಸೆಟ್ಲ್ಮೆಂಟ್ ದೊಂಡಲಿಂಗು ಅಂತ ಒಂದು ವಿಲೇಜ್ ಮತ್ತೆ ಎಂಟ್ರಿ ಆಗೋದಿಲ್ಲ ಮುಲ್ಪ ಬಂದ ಟಿಬೇಟಿಯನ್ ದಾಖಲೆಗೆ ಒಂದು ಕೋತನ ಒಂದು ವಿಲೇಜ್ ಅಕ್ಲೆ ಇಂಚನೆ ಲಿಂಕ್ ವೈಸ್ ಬರ್ತೇವೆ ಬಟ್ ಶೋಕ್ ಮಲ್ದಿರ್ತದೆ ಒಂದು ಪ್ಲೇಸ್ ಬನ್ನ ಒಂದು ಎಕ್ಸಾಕ್ಟ್ ಅದು ಟೂರಿಸ್ಟ್ ಪ್ಲೇಸ್ ಇರುತ್ತೆ ಒಂದು ವಿಲೇಜ್ ತುಯರ್ನ ಶೋಕ್ ಫುಲ್ ಡೆವಲಪ್ಡ್ ಬಂದು ರೈಟ್ ಸೈಡ್ ಇದರ ವಿಲೇಜ್ ಬರುತ್ತೆ ತುಲೆ ವ್ಯೂ ತುಲೆ ಹೆಂಚ ಉಂಡು ಫೋನಾಗ ಆಕ್ಚುಲ್ ನಮ್ಮ ಒಡಲ್ಲ ಟೂರಿಸ್ಟ್ ಪ್ಲೇಸ್ ಪೋನಾಗ ಪ್ಲೇಸ್ ಇರದೆ ಜಾಸ್ತಿ ನಮ್ಮ ಕೋಪನ ಜರ್ನಿ ಇಡ್ಲ ಒಂಜಿ ಮಜಾ ಇಪ್ಪುಂಡು ಸೊ ಐಲ್ ನಾ ಮಸ್ತ್ ಎಂಜಾಯ್ ಮಾಡ್ಕೊಂಡು ये बड़ी अच्छी बात कही आप ಖಾಲಿ ಪ್ಲೇಸಿನ ಟಾರ್ಗೆಟ್ ಇದು ಪೋಯಂಡ ಆಯ್ತು ಪಂಡ ನಾವು ಪೋಪುನ ಒಂದು ಜರ್ನಿ ಇಪ್ಪನದ ಆಯ್ತು ಎಂಜಾಯ್ಮೆಂಟ್ ಇಪ್ಪು ನಮ್ಮ ಆಕ್ಚುಲಿ ಪ್ರಕೃತಿನ ಎಂಜಾಯ್ಮೆಂಟ್ ಉಂಟು ತುಲೆ ಹೆಂಚು ಒಂಜಿ ಮಸ್ತ್ ಖುಷಿ ಬಲೆ ಬಾರಿ ದೂರ ರೋಡ್ ಮುಕ್ಲೆ ಒಂಜಿ ವಿಲೇಜ್ ಕೊಡ್ತಾರೆ ನಮ್ಮ ಗೌರ್ಮೆಂಟ್ ಅಣ್ಣ ಮುಕ್ಲೆ ಒಂಜಿ ಸಪ್ರೇಟ್ ವ್ಯವಸ್ಥೆ ಗೊತ್ತಾನೆ ಮುಕ್ಳು ಬಂದ ನಮ್ಗೆ ಗೊತ್ತಿದ್ಲಾಗ ದಲ ಇಲ್ಲಮ್ಮ ಬಂದಾಗ ಬತ್ತನಕ ಮುಕ್ಳ ಗುರುಕು ಸೊ ಮುಕ್ಲೆ ಒಂಜಿ ಅಕ್ಕಲನೇ ರೀತಿಯ ಸಂಸ್ಕೃತಿನ ಫಾಲೋ ಮಾಡೋ ಅಂಚಿನ ಒಂಜಿ ಅವಕಾಶ ಅದೇ ಬಣ್ಣ ನಮ್ಮ ದೇಶ ಅಂಚಿನ ವಸುದೈವ ಕುಟುಂಬಕ ಅಂತ ನಮ್ಮ ಮಾತೆರೆಲ್ಲ ಅಕ್ಸೆಪ್ಟ್ ಮಾಡಿ ಸೊ ಒಂದು ನಮ್ಮ ಕುಶಾಲನಗರಡ್ ಇಂಚಿನ ಉಂಟು ಗೋಲ್ಡನ್ ಟೆಂಪಲ್ ಅಂಚನೆ ಮೂಲ ಒಂದು ಸೊ ಅಲ್ಲ ಮುಲ್ಪ ವ್ಯೂ ಪಾಯಿಂಟ್ ಅಂಚೊಂದು ಕುಶಾಲನಗರ ನಿಕ್ಲೆಗೆ ಈತ್ ವ್ಯೂ ಪಾಯಿಂಟ್ ಸಿಕ್ಕಿದೆ ಸರ್ ಮುಲ್ಪುರ ತುಲೆ ಜೋಕ್ಲೆಗೆ ದಾದನ ಅಕ್ಲೆಗೆ ಅಕ್ಲ ಟ್ಯಾಲೆಂಟ್ ಬಗ್ಗೆ ಕಲ್ಪೊಂದುಲ್ಲೇರು ಕೆಲವರು ಊದೊಂದುಲ್ಲೇರು ದಾದ ಪೂಜತ್ ಅಕ್ಲ ದಾದನ ಜೋಕ್ಲು ದಾದನ ಪ್ರಿಪೇರ್ ಮಂದೊಂದುಲ್ಲ ಮಣ್ಣಡು ಕಾನ್ಸಂಟ್ರೇಷನ್ ತಪ್ಪರೆ ಬಲ್ಲಿಂದ ಅದಿಪ್ಪದೆ ಅವನು ಖುಷಿಯಾನ್ ಮತ್ತೆ ಟಿಬೇಟಿಯನ್ ಕಾಲೋನಿಗೆ ಅಲ್ಪ ವಿಸಿಟ್ ಕೊರ್ದು ಪಿರಾ ಅವೇ ರೋಡ್ ಪೋನ ಮಸ್ತ್ ಪೋನ ಬನ್ನ ಮಸ್ತ್ ಬಂಗ ಆಯ್ತು ನಂಚೈತ ಎಂಗ್ಲ ಹಸ್ನೂರು ಚೆಕ್ ಪೋಸ್ಟ್ ಆದ
ವಯಾ ಚಾಮರಾಜನಗರ ಮೈಸೂರು ಪೋನುಲ್ಲ ಇಂದು ಕಾಡಿತ್ತ ಎಂಕಲ್ ನಮ್ಮ ಪೋನಿಪ್ಪು ನಾವು ಕಾಡುಗಲ್ಲ ವೀರಪ್ಪನಿತ್ತನ ಸತ್ಯಮಂಗಳಂ ಫಾರೆಸ್ಟ್ ಏರಿಯಾ ಉಂಡು ಅವು ಇತ್ತು ನಾವು ಬಾರಿ ಆ ಟೈಮ್ ಬಾರಿ ಡೇಂಜರಸ್ ಇತ್ತ ಪೋಲಿ ತೊಂದರೆ ಜಿತ್ತ ಅಂಚಪುರದಾಲಜಿ ఒక ಅಲ್ಪ ಚೆಕ್ ಪೋಸ್ಟ್ ನಿಕ್ಲ ಅಂಚ ಬತ್ತಂದ ಒಂಜಿ ವೇಳೆ 9 ಗಂಟೆ ಒಟ್ಟು ಓಪನ್ ಹೋಗ್ತೀನಿ ತುಂಬ 6 ಗಂಟೆ ಒಟ್ಟು ಇತ್ತನಿಗೆ ಇತ್ತ 9 ಗಂಟೆ ಒಟ್ಟು ಓಪನ್ ಉಂಟು ಅಂಚೆ ಅದೇ ನಿಕ್ಲೆ ಟಿಬೆಟನ್ ಕಾಲೋನಿ ವಿಸಿಟ್ ಕೊಡೋದು ಹಸ್ನೂರು ಪೋಸ್ಟ್ಗೂ ಚೆಕ್ ಪೋಸ್ಟ್ಗೂ ಒಂಜಿ 9 ಗಂಟೆ ತುಲೆ ಬರೋಡು ಒಂಜಿ 16 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಉಂಟು ಅಲ್ತದೆ ಸೊ ಒಂದು ರೋಡ್ ಸೂಪರ್ ಉಂಟು ಪೋನಾಗ ಆ ರೋಡ್ ಆತ ಎಡ್ಡೆಜ್ಜಿ ಮೈಸೂರದು ಬನ್ನ ರೋಡ್ ಸೊ ಈ ಫಾರೆಸ್ಟ್ ಮಸ್ತ್ ಖುಷಿ ಅಂತಲೇ ಪ್ರಕೃತಿನ ಎಂಜಾಯ್ ಮಾಡಿ ಇಂಚ ಫಾರೆಸ್ಟ್ ನೆಟ್ಟು ವೀರಪ್ಪನಿತ್ತ ನಿಜವಾಗ್ಲೂ ಅಂದು ನಂಬೋಲಿ ಅಂಚ ಉಂಟು ನಾಡು ಒರಿ 2 ಜನ ಪುರ ಬರ್ಪುನ ಬಾರಿ ಭಯಂಕರ ಪೋಡಿಗೆ ಅವರು ನೈಟ್ ಪುರ ಬರೋಲಿ ಅನ್ನ ಆತ ಸೇಫ್ ఇప్పుడు non తూకం ಡೆಂಪಲ್ ವಿಡಿಯೋ ಓಕೆ ಸರಿಯಪ್ಪ ಆಲ್ರೆಡಿ ಸುಮಾರು ಪೊರ್ತಾನು ಅಂಚ ಅದು ಇನ್ನಿತ್ತ ವೀಡಿಯೋನು ಎಂಡ್ ಮನ್ಪುಗ ಐ ಹೋಪ್ ನಿಕ್ಲೆ ಪೂರ ಇಷ್ಟ ಆತನ ಎನ್ನುವೆ ಸೊ ದಾದೆತ್ನಲ್ಲ ಕಮೆಂಟ್ ಮನ್ಪುಲೆ ಬೊಕ್ಕ ದಾದ ಪಂಡ ಇಂಚಿನ ಎಡ್ಡೆ ಕಂಟೆಂಟ್ಲು ಪಾಡೋಡು ಪಂಡ ಒಂಜಿ ಯೋಜನೆಲು ಉಲ್ಲ ಸೊ ಪೂರ ಸಕ್ಸಸ್ ಆಗೋಡನ್ನ ನಿಕ್ಲ್ನ ಒಂಜಿ ಉಡಲ್ ದಿಂಜಿನ ಸಹಕಾರ ಬೋಡು ನಿಕ್ಲು ಸಹಕಾರ ಕೊರ್ಪರಂದು ನಮ್ಮೊಂದು ಥ್ಯಾಂಕ್ ಯು ಇತ್ನೇಟ ನಿಕ್ಲ್ನ ವ್ಯಾಲ್ಯೂಯಬಲ್ ಟೈಮ್ನ ಕೊಡೋದು ಈ ವ್ಲಾಗ್ ಟ್ವಿನೆಕ್ ಸೊ ನೆಕ್ಸ್ಟ್ ವಿಡಿಯೋ ಐನತ್ತು ಬೇಗ ಪಾಡುವೆ ಅಂಟಿಲ್ ದೆನ್ ಬೈ ಬಾಯ್ ಟೇಕ್ ಕೇರ್ ಹ್ಯಾಪಿ 2026 ಎಡ್ಡೆ ಪೂರ ರೆಗ್ಲ ಐನತ್ತು ಬೇಗ ನಮ್ಮಲ ಹೊಸ ವರ್ಷ ಯುಗಾದಿ ಬರ್ರಂಡು ಐಕ ಅಡ್ವಾನ್ಸ್ ಹ್ಯಾಪಿ ಯುಗಾದಿ ಪನೊಂದು ಜೈ ಮಾತೆರೆಗ್ಲಡ್ಡಾಡು ಜೈ ತುಳುನಾಡು.